ಕೆರ್ನ ಕೇಸು ಬೊಕ್ಕ ಕುಡೊಂಜಿ ಕೆರಿಯರ ಪ್ರಯತ್ನದ ಕೇಸಿಡು ಜೈಲುಡು ಪುನಃ ಕೈದಿಗು ಜೈಲುಡು ಗಾಂಜಾ ಒದಗಾವಂದಿತ್ತಿನ ಕಾಲೇಜು ಪುಂಡೊರ್ತಿ ಪೊಲೀಸರ್ನ ಬಲಿಕ ಬೂರ್ನ ಸಂಗತಿ ಕುಡ್ಲದ ಕರ್ಪಿಲಡು ನಡೆತದಂಡ. ರಡ್ಡುಸಾರತ ಐನಿಟ್ಟು ವಾಮಂಜೂರುಡು ಚರಣ್ ಪನ್ಪುನ ಒರಿಯನ್ ಕಿರ್ನ ಬೊಕ್ಕ ಹಫ್ತಾ ವಸೂಲುಗಾದ ಕೆರೆಯರ ಪ್ರಯತ್ನ ಮಲ್ತಿನ ಕೇಸಡು ಮುಸ್ತಾಫಾ ಪನ್ಪುನ ವ್ಯಕ್ತಿ ಕುಡ್ಲದ ಕರ್ಪಿಲಡೀತದು ಕುಡ್ಲಾ ವಿಶ್ವವಿದ್ಯಾನಿಲಯದ ಪತ್ರಿಕೋದ್ಯಮ ಕಲ್ಪನಾಲು ಉರ್ತಿ ಸರಾಗವಾದ ಗಾಂಜಾ ಒದಗಾವಂದಿತ್ತಲೆಂದು ತಿಳಿದು ಬೈದಂಡ. ಶುಕ್ರವಾರ ಪಾತೆರ ಬನ್ನಗ ಗಾಂಜದ ಒಟ್ಟುಗೂ ಮೊಬೈಲ್ನ ಕೊಡ್ತಲ ಅಪಗ ಪೊಲೀಸರ್ನ ಕೈಕ್ ತಿಕ್ಕಲ್ದು ಬೋರ್ದಲ. ಲವ್ ಜಿಹಾದ್ ಬಲಿಕ ಬೂರ್ದು ಇಂಚ ಬರೋಂದಿತ್ತಲ ಅಲ ಮುಸ್ತಫನ ಪ್ರೀತಿ ಮಲ್ತೊಂದಿತ್ತಲ ಅಪಗಪಗ ಜೈಲಿಗೆ ಬರೋಂದುಲ್ಲಲ ಮುಸ್ಲಿಂ ಧರ್ಮಗೂ ಸೇರುವೆಂದು ಪನೊಂದಿತ್ತಲೆಂದು ವರದಿಯಾರ್ತಂಡ. ಬರ್ಕೆ ಪೊಲೀಸ್ ಸ್ಟೇಷನ್ ದಕ್ಲು ಅಲ್ಲಿನ ಇಲ್ಲಲ್ ದಕ್ಲಿಗೆ ಮಾಹಿತಿ ಕೊರ್ದು ಕಲ್ಪನಾ ಅಲ್ಲಿಂದ ಬಿಡುಗಡೆ ಮಲ್ತದೇರ.